ನಮಸ್ಕಾರ ಮತ್ತೆ ರೆಗ್ಲ ಎಂಚೊಲ್ಲರು ಇನಿ ನಮ್ಮ ಬಯ್ಯದ ಚಾ ಕೊಂಜಿ ಕ್ರಿಸ್ಪಿ ಆಯ್ನಂಚಿಂತ ನೀರುಳ್ಳಿ ಬಜ್ಜಿ ಎಂಚ ಮಲ್ಪುನ್ ಪಂದ ತೂಕ ಏನ್ ಮುಲ್ಪ ಒಂಜಿ ಹದಾತ 4 ನೀರುಳ್ಳಿಂದ ತಂದೆ ಅವೆನ್ ತುಲೆ ಇಂಚ ಸಪೂರಗ್ ಕಟ್ ಮಲ್ತನೋಡು ನಿಕ್ಕಿತ್ತೆ ಏನ್ ಮುಲ್ಪ ಒಂಜಿ ಕಪ್ ದ ತಾವು ಆತ ಕಡ್ಲೆ ಪೊಡಿ ಪಾಡೊಂದುಲ್ಲ ಬೊಡ್ಡ ಬೊಕ್ಕ ಸೇರ್ಸಂಡ ಅಂಡ್ ಅಂಚನೆ ರುಚಿಗೆ ಬೋಡ ಏನಾತು ಉಪ್ಪು ಬೊಕ್ಕ ಒಂಜಿ ಚಮಚದತ್ತು ಮುಂಚಿದ ಪೊಡಿ ಅಂಚನೆ ಮುಲ್ಪ ಏನು ಒಂಜಿ ಚಮಚದತ್ತು ಕೊತ್ತಂಬರಿ ಇಂಚ ಕೈಟ್ ಈರ್ದು ಪಾಡೊಂದುಲ್ಲ ಇತೆಂದಿನ ಸರಿಟ್ ಮಿಕ್ಸ್ ಮಲ್ತೊನುಡು ಮಿಕ್ಸ್ ಮಲ್ಪುನಾಗ ನೀರುಳ್ಳಿನ ಕೈಟ್ ಸರಿಟ್ ಪುಜೆಂಕುಲೆ ಅಪಗೈತ ನೀರ್ ಬುಡ್ಪುಂಡು ಬೊಕ ನಮ್ಮದಲ್ಲ ನೀರ್ ಬೇತೆ ಆಡ್ ಮಲ್ಪುಡು ಪಂದೆಲೆಜ್ಜಿ ಬೋಡ್ಡ ಒಂಜಿ 2-3 ಚಮಚದತ್ತು ಪಾಡೊಂಡ ಅಂಡ್ ಒಂದಿತ್ತೆ ಮಸ್ತ್ ಡ್ರೈ ತಲಕ ತೋಜುಂಡು ಐಕೊಂಜಿ 2 ಚಮಚದತ್ತು ನೀರ್ ಪಾಡೊಂದುಲ್ಲೆ ಇದನ್ನು ಪೂರ ಸರಿಟ್ ಮಿಕ್ಸ್ ಆಯ್ಬೇಕ ಲಾಸ್ಟ್ಗೆ ಏನು ಮುಲ್ಪ ಒಂಜಿ ಚಮಚದ ಸಕ್ಕರೆ ಪಾಡೊಂದುಲ್ಲ ಸಕ್ಕರೆ ತೂದು ಪಾಡ್ಲೆ ಕೆಲವರ ನೀರುಳ್ಳಿ ಸ್ವೀಟ್ ಬರ್ಪುಂಡು ಅಂಚ ಅದು ಸರಿಟ್ ವರ ಫುಲ್ ಮಿಕ್ಸ್ ಮಲ್ತಿಬೇಕ ಅವರ ಚೆಕ್ ಮಲ್ಪ್ಲೆ ಬೋರ್ಡ್ ಪಂದಾಂಡ ಪಾಡೊಂಡಾಂಡ್ ಇಜಿನ ಮಲ್ಲೆಜ್ಜಿ ತುಲೆ ಇಂಚ ನಮಕ್ ಕೈಟ್ ದೇತು ಬುಡ್ಪಿಲೆಕ್ಕ ಹದ ಆಂಡ ಮುಲ್ಪೇನ ಎಣ್ಣೆ ಬೆಚ್ಚ ಮಲ್ಪರೆ ದೀತೆ ಆಲ್ರೆಡಿ ಇತೆನೆಕ್ ಒಂಜೊಂದು ಚೂರು ದೇತದ ಪಾಂಡ ಎಣ್ಣೆ ಮಸ್ತ್ ಬೆಚ್ಚ ಮಲ್ಪೋಜು ಕರೆಂಟದ ಹೋಗ್ಬಿಡು ಹದ ಬೆಚ್ಚಾಂಡ ಯಾವುದು ಬೊಕ ಗ್ಯಾಸ್ನ ಐನಾತ್ ಮೆಲ್ಲನೆ ದಿಲಿ ಇದೊಂಜಿ 2 ನಿಮಿಷ ಆಯ್ಬೊಕ್ಕ ಒಂದಿನ ಉಲ್ಟಾ ಮಲ್ತದು ನನ್ನೊಂಜಿ ಸೈಡ್ಲ ಫ್ರೈ ಮಲ್ತಂಡ ಅಂಡ್ ರೆಡ್ ಸೈಡ್ ಇಡ್ಲ ಒಂಜಿ ಚೂರು ಕಲರ್ ಬತ್ತಿ ಬೊಕ್ಕ ಒಂದಿನ ಇಂಚಿನ ಕೈಲ್ ಪಾಡ್ದು ತಿರ್ಗ ಒಂದು ಎಪ್ಪುಲೆ ಅಪ್ಪಗ ಮಾತ ಸೈಡ್ ಇಡ್ಲ ಒಂಜೇ ಲೆಕ್ಕ ಕಾಯುಂಡು ಇಂಚ ಗೋಲ್ಡನ್ ಬ್ರೌನ್ ಅಪ್ಪನ ಮುಟ್ಟ ಫ್ರೈ ಮಲ್ತಂಡ ಅಂಡ್ ಯಾವಿತ್ತೆ ಒಂದಿನ ದೆಪ್ಪುಗ ಇತ್ತೆ ನಮ್ಮ ಕ್ರಿಸ್ಪಿ ನೀರುಳ್ಳಿ ಬಜೆ ರೆಡಿ ಆಂಡ್ ಸರಿ ಅಂಚಾಂಡ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ವಿಡಿಯೋ ಗೊಂಚ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ದಿಕ್ಕುವೆ ಬೈ